ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ಎಂಚಳರ ಮಾತಾಡಲ್ಲ ಇನ್ನೊಂಜಿ ಹೊಸ ಒಂಜಿ ಕಂಟೆಂಟ್ ಮುಖಾಂತರ ಬರ್ತದೆ ಪಂಡ ಬೀಡಿ ಘಟನೆ ಎಂಚಾದ ಪಂಡ ನಿಗ್ಲೆ ತೊಯ್ಪದ ಕೊರೊಂದುಲ್ಲ ಪಂಡ ನಿಗ್ಲೆ ಕರೆಕ್ಟ್ ಆದಿತ್ತ ವೀಡಿಯೋ ತುಲೆ ಇತ್ತ ಆ ವೀಡಿಯೋಗು ತುಳೆ ಫ್ರೆಂಡ್ಸ್ ಒಂದು ಏನೈತೆ ಎನ್ನ ಮಾಮಿಲಡೆ ಏನು ಪೋದುತ್ತೆ ಅವಾಗ ಮಾಮಿ ಬೀಡಿ ಕಟ್ಟೋ ಅಂತೀರಿ ಐನಂಜೇನು ವೀಡಿಯೋ ಮಲ್ತಾನೆ ಪಂಡ ಇಲ್ಲೆಲ್ಲ ಕಟ್ಟೋಂತಾರೆ ಅಮ್ಮ ಅವರ ಕಟ್ಟೋ ಅಂತೀರಿ ಸೊ ಅವು ದುಂಬುದು ಟೈಮ್ ಬಿಡು ಇತ್ತ ಇಲ್ಲೆಲ್ಲ ಕಟ್ಟುಜೀರಿ ಸೊ ಅಂಚಾದ ಮಾಮಿ ಅಂಜಿ ಕಟ್ಟೋ ಅಂತೀರ ಐನೊಂದು ಶೋ ಕೂಡ ಒಂಜಿ ವೀಡಿಯೋ ಅಂತಾನೆ ಎಂಚವರ ಕಟ್ಟು ಪೇರು ದಾನೆ ಸಂಗಾತಿ ಪಂಡದು ದೆಕ್ಕ ಬಂದ್ಬಿಡಂಕಳ ಬೀಡ್ದ ಹೀರೆ ಅಂತ ಪಂಡದು ಪಂಡೊಂದು ಬ್ರಾಂಚ್ ಇಪ್ಪುಡು ಬೀಡ್ದ ಬ್ರಾಂಚ್ ಅಡೆಪೋದು ದೆದ್ದು ಬರೋಡು ಸೊ ಇತ್ತೆ ಇನ್ನೇನು ಪೂರ ದಾನೆ ಅನ್ಬಿಡಂಡ ಎಡ್ಡೆಡ್ಡೆ ಹೀರೆನು ಪೂರ ಇಂಚೆ ಈ ರೀತಿ ಅಟ್ಟಿ ಬರ್ತದೆ ಐಟ್ ಕೆಲವೊಂಜಿ ಹಿರೆಕ್ಲೆ ಪೂರ ಕೆಲವು ಕೆಂಪು ಪುಡು ಆ ಕೆಂಪುದ ಪೂರ ರಿಜೆಕ್ಟ್ ಆವಡು ಕೆಂಪುದೇನು ಪೂರ ಸೈಡ್ ದೀಪಿರಿ ಪಂಡ ಅವು ಪರ್ದು ನಾವು ಜಾಸ್ತಿ ಉಳಾಡ ಒಂಥರ ಗ್ರೇ ಕಲರ್ ಉಂಡದ ಅಂಚಿನವೇ ಹಿರೇ ಆವಡು ಅಂಡ್ ಸೋ ಕೂಡ ಈ ರೀತಿ ದಿಡಿಪೇರು ನನ್ನದಾಯ್ತು ಅನ್ಬಿಡೋದಕ್ಕೆ ಕತ್ತೆರ್ಲ ಅದಕ್ಕೆ ಅಚ್ಚಿನ ಮನ್ಪೇರು ಪಂಡ ಆ ಒಂಜಿ ಬೀಡಿ ಮನ್ಪೇರ ಬಿಡೋದು ಒಂಜಿ ಅಚ್ಚಿ ತಿಕ್ಕೊಂಡು ಆ ಅಚ್ಚಿಡಿ ಪತ್ತದ್ರೆ ಈ ರೀತಿ ಸೋ ಕೂಡ ಕಟ್ಟು ಮನ್ಪಡು ಪಂಡವು ನಮಕು ಅಗ್ಲಂಜಿ ಲೆಕ್ಕ ತಿಕ್ಕೊಂಡು ಅರ್ಧ ಗಿಲ ಒಂಜಿ ಗಿಲ ಕೊರ್ಪೇರಲ್ಪ ಬೀಡ್ ಉಕ ಪುಗರೆಲ್ಲ ಹಿರೆಲ್ಲ ಪೂರ ಪಂಡದು ಸೊ ದೆಟ್ಟದಲ್ಲ ಈ ರೀತಿ ಸೋ ಕಡೆ ಪತ್ತದ ಈ ರೀತಿ ಕಟ್ಟು ಮನ್ಪಡುಜ ಅವು ಆಗ್ಲೇ ಪೂರ ಎಕ್ಸ್ಪೀರಿಯನ್ಸ್ ಪರ್ಸನ್ ಆಗ್ಲಿ ರಪರ ಕಟ್ಟು ಮಂತ್ ಪಾಡ್ಪೇರಾಗ್ಲಿ ಇದೇ ನಿಗ್ಲಿಮಿನಿ ನಮ್ಮಮಿನಿ ಫಸ್ಟ್ ಟೈಮ್ ಕಟ್ಟುಂಡು ಅವು ಅರ್ಧಗರ್ಧ ಆ ಹಿರೇನೆ ವೇಸ್ಟ್ ಆದ ಹೋಗ್ಬಿಡು ಸೊ ಅಂಚ ಆಯರಬಲ್ಲಿ ಈ ರೀತಿ ನೀಟದ ಐನ ಕಟ್ಟು ಮಲ್ಪಡು ತುಳೈತೆ ಒಂಜಿ ಅರ್ಧ ಕಿಲ ಕಾಲು ಕಿಲ ಇಂಚಿನ ಹಿರೇದೆ ತೊಗೊಂಡ ಇಡೀ ಈತ್ ಬೀಡಿ ಹಾಪುಡು ನಡಿ ಲೆಕ್ಕ ಉಂಡು ಸೊ ಐನ ಪ್ರಕಾರ ಆಗ್ಲಿತೆ ಅಂಚನೆ ಕಟ್ಟು ಮಲ್ತ ಒಂದು ಡೀಪೇರು ತುಕ ಆ ಒಂಜಿ ಕಟ್ಟು ಮಲ್ತದ ಪೂರ ಆವಡು ಬುಕ್ಕ ಇಂಚೆ ಕಟ್ಟುಣ ತುಕದಮ್ಮ ತುಲೆ ಫೈನಲ್ ಆದೈತೆ ಕಟ್ ಮಲ್ತದ ಈ ಒಂಜಿ ಪಾಳದ ಮಿತ್ ದೀತೆರು ಸೊ ಇಂದೇದು ದಿಡ್ದಾಯಕ ದೆಕ್ಕ ಚೂರು ಈ ರೀತಿ ನೀರು ಪೂರ ಪಾಡು ಪಂಡ ದಯ ಪಂಡ ಪಣಿತ್ ಬೊದಲುಡು ತುಲೈತೆ ಅವಾಗಲೇ ಒಂಜಿ ಲೆಕ್ಕ ತಿಕೊಂಡು ಕರೆಕ್ಟ್ ಅದು ಐನು ಒಂಜಿ ಇರಟ್ಟು ಒಂಜಿ ಮಲ್ಲ ಇರಟ್ಟು ಏತ್ ಬೀಡಿ ಹಾಪುಂಡು ಅಗ್ಲಿಗೆ 100% ಐನ ಲೆಕ್ಕ ಆಗ್ಲಿಗೆ ತಿಕ್ಕೊಂಡು ಐಕೋಸ್ಕರ ತುಲೈತೆ ಪೂರ ಐನು ಕಟ್ಟು ಮಲ್ತದಾಗ್ಲು ದೀಪೆರು ಪಂಡವು ಎಲ್ಲೆಡು ಒಂಜಿ ಬೊಕ್ಕ ಮಲ್ಲೆಡೆ ಈತ್ ಪೂರ ಆಪುಂಡು ಅಂತ ಅಗ್ಲಿಗೆ ಲೆಕ್ಕ ತಿಕ್ಕೊಂಡು ಸೊ ಇತ್ತೆ ಆ ಒಂಜಿ ಪ್ರೋಸೆಸ್ ಮಲ್ತೊಂದುಲ್ಲೇರೆ ಕಟ್ ಮಲ್ತದ ದೀಪ ನಾವು ಇತ್ತದಲ್ಲೇ ಫೈನಲ್ ಅದು ಈತ್ ಹಿರೇನು ಸೋಗಡೆ ಕಟ್ಟು ಮಲ್ತು ದೀತಿರು ನನ್ನ ತೆಕ್ಕದಲ್ಲೇ ಈ ರೀತಿ ಸ್ವಲ್ಪ ಪಣಿತು ನೀರು ಸಲ್ಪಡು ಪಂಡವು ಪಣಿತು ಇಂಚ ಈ ಬೀಡಿದ ರೋಲ್ ಮನ್ಪಿರ ಬರೀರೋಸ್ಕರ ಅವು ಮಲ್ಪುಣವು ಪಂಡ ಪನಿ ಜಾಸ್ತಿ ಬದುಲಿರಲಿ ಜಾಸ್ತಿ ಬದುಲಿನ ದಾನ ಪಂಡ ಅವು ಬೀಡಿ ಸರಿ ಬರ್ಪುಜಿ ಆ ಬೀಡಿದ ಈಗ ನೀರು ಪೋಪುಡು ಸೊ ಒಂದು ಚೂರಾಗ್ಲಾಗ ನಮಗೊಂದು ಕಂಫರ್ಟ್ ಆಗಿರಪಡೋದು ಈ ರೀತಿ ಮಲ್ಪುಣೆ ಸೊ ಇತ್ತೆ ನೀರು ಪೂರ ಪಾಡ್ದು ಚೂರು ಒಂಜಿ ರಡ್ಡು ಪೊರ್ತು ಒಂಜಿ 2 ನಿಮಿಷ ದಿರಡು ಅತನಾಗ ಅವು ಆಡೆಗೆ ಬೊದುಂಡು
ಬುಕ್ಕ ನಮ್ಮ ಎಂಚ ಪೂರ ಮಲ್ಪಿರೋದು ಮಾಡೋದು. ತುಲೆ ಐನ ನೀರು ಬರ ಹಿಡ್ದು ನೀರು ಬರ ಪಾಟ್ ದಾಯಿ ಬುಕ್ಕ ಐನ ಕರೆಕ್ಟ್ ಅದು ಈ ಒಂಜಿ ರೀತಿಯ ಅಟ್ಟಿದಿ ಓಡು ದಯ ಪಂಡ ಅವು ಕರೆಕ್ಟ್ ಅದು ಸೆಟ್ ಆಯ್ರ. ಸೊ ಇತ್ತೆ ಆ ಒಂಜಿ ಪ್ರೊಸೆಸ್ ಮಲ್ತೊಂದು ನೆಕ್ಸ್ಟ್ ಅವು ದಾಯ್ತದ ಪಂಡ ತುಲೆ ಐತೆ ಈತಿ ಬರೋದು ಹಿಡ್ದ ಅಂಡತ ನೆಕ್ಸ್ಟ್ ತುಲೆ ದೆಕ್ ಬಂದಂಗ್ಲ ಸೂಪ್ ಒಂದು ಬೊಕ್ಕ ದೆಕ್ ಐನ ಬಿತ್ತಡು ತುಲೆ ಆ ಒಂಜಿ ಐಕೊಂಜಿ ಬಲ್ಲು ಪುಡು ಪಂಡ ಐಕ್ನ ನೂಲು ಪುಡು ಆ ನೂಲುಲ ಬುಕ್ಕ ಐಕ್ ಸೂಪುಡು ಜಾಸ್ತಿ ಪುಗರೆ ಪಾಡಿರಲ್ಲಿ ಒಂಚೂರು ಪುಗರೆ ಪಾಡ್ದು ತುಳೆ ಬುಕ್ಕ ಐಕ್ ಒಂಜಿ ಪ್ರತ್ಯೇಕವಾದ ಅಲ್ಲಿ ಒಂಜಿ ಕೋಳು ಪುಡು ಆ ಕೋಲ್ಡ್ ಕೂತುನೆ ತುಳೆ ಫಸ್ಟ್ಗೆ ಈ ನೂಲು ಬುಕ್ಕ ಅಂದೇನು ಪೂರ ರೆಡಿ ಮಲ್ಪಿರಿ ಒಬ್ಬರ ಉಂಡ ಕರೆಕ್ಟ್ ಉಂಡ ಅಂತ ಪಂಡದು ತುಳೈತೆ ಆ ಒಂಜಿ ಪ್ರೋಸೆಸ್ ಆ ಒಂದು ಉಂಡಿತೆ. ನೆಕ್ಸ್ಟ್ ಆಯ್ತು ಪಂಡ ಐತಲ್ಲ ತುಳೆ ನನತ್ತ ಇದನ್ನ ಒಂಜಿ ಈ ರೀತಿ ಒಂಜಿ ಇರದೈತೆ ನೋಡು ದೆತ್ತೊಂದು ಐಕ್ ತುಳೆ ಐಕ್ ಚೂರು ಪುಗರೆ ಪಾಡು ಪಂಡ ಈರೇನು ಕರೆಕ್ಟಾಗಿ ತೂಡು ಐನ ಕೆಲವು ಸರ್ತಿ ಇಟ್ಟು ಈ ನರ ಪುರ ಪುಡು ನರ ಪಂಡ ಐನ ಒಂಜಿ ಬ್ಯಾಕ್ ಸೈಡ್ದ ಒಂಜಿ ಇಂದು ಪುಡತ ಅವು ಐನ ಬರ ಕೆಲವು ಸರ್ತಿ ಪಳಿಪಿಡಾಪುಡು ಅವರ ತುಂಟಿರ ಬರ್ಪೂಜಿ ಅವರು ತಿಕ್ಕಂದೊಂಜಿನ ಕಟ್ ಮಾಡ್ಬಿಡು ತುಲ ಈ ರೀತಿ ಪಣೀತ್ ಪುಗರೆ ಬಾರ್ದು ಚೂರು ಪುಗರೆ ಬಾರ್ದು ತುಲ ಈ ರೀತಿ ಐನು ರೌಂಡ್ ಮಲ್ಪಡು ತುಲ ಒಂಜಿ ನ್ಯಾಕ್ ದಯ ಪಂಡ ಇಂಚನೆ ಬುಕ್ಕ ನಮ್ಮ ಇಂಕ್ಲ ಊರಡೆ ಪುರ ಇಂಚಿನ ಒಂಜಿ ಕೈಗಾರಿಕೆ ಅಂತ ಪರಳಿ ಈ ಒಂಜಿ ಕಸಬ್ ಮಲ್ತನ ದೆಕ್ಕು ಚೂರು ಕಾಸ್ಲಾಬಿಡು. ಸೊ ಇಂಕ್ಲ ಇಲ್ಲಲ್ಲ ಪುರ ಕೆಲವು ಸರ್ತಿ ಮಲ್ತೊಂದರೆ ಜೊತೆಲ್ಲ ಒಂಜಿ ಎಲ್ಲಿಯಡೆ ಪೊಂಜಾಗ್ಲೆ ಒಂಜಿ ಎಲ್ಲಿ ಒಂಜಿ ಇನ್ಕಮ್ ಆಪಡು ಪಂಡ ಬೀಡಿ ಕಟ್ಟದಲ್ಲ ಸಾಲೆಗೆ ಹೋಗ್ತೀನಿ ಇಂಚಿನ ಪುರ ಒಪ್ಪಡು ಅತ್ತ ದುಮ್ಮುಪುರ ಅಂಚ ಪುರ ಮಲ್ತು ಅಂತೀರಿ ತೊರೆ ಈ ರೀತಿ ಸೊ ಕಡೆ ಐನು ಮಿತ್ ಟಾಪ್ ಉಂಡತ್ತ ಕರೆಕ್ಟಾದ ಬರೋಡು ಅವು ಮಾತ್ರೆಗಳ ಐನು ಕಟ್ಟಿರೋ ತೆರಿಯಂದು ಅಂಚಿನ ಒಂಜಿ ಎಕ್ಸ್ಪರ್ಟ್ ಜನಕ್ಲಿ ಮಾತ್ರ ಬೀಡಿ ಕಟ್ಟುನೆ. ಸೊ ಇತ್ತದಲ್ಲ ಈ ಆ ಒಂಜಿ ಪ್ರಾಸೆಸ್ ಉಂಡು ಪಂಡ ಐಕ್ ಈತ್ ಲೆಕ್ಕದುಂಡು ಈತ್ ಅವಡು ಈತ್ ಇರಟ್ಟಿ ಈತ್ ಬೀಡಿ ಅವಡು ನಂಡದು. ಸೊ ಪುಗರೆ ಪುರ ಅಂಚನೆ ಕೆಲ ಸರ್ತಿ ಕರೆಕ್ಟಾದ ಪುಗರೆ ಪಾಡು ಒಂಜು ವೇಳೆ ಪುಗರೆ ನಿಗ್ಲೆ ಕರೆಕ್ಟಾಯ್ದು ಪಾಡ್ಜಾರ್ನ ಆ ಬೀಡಿದ ಬೆಪ್ಪಣಾಯೇ ಐನು ಪೂರ ಪೊಲಿತದ ಅಡ್ಕಬಿ ಪುಗ ಆಗುವ ನಮ್ಗೆ ಅವಳು ನಷ್ಟ ಬರ್ಬಿಡು. ಸೊ ಐಕ್ಕೋಸ್ಕರತೆ ಆ ಒಂಜಿ ರೀತಿದ ಬಂತಂದಿರ್ಲೇರು ಬೇರೆಗಂಡ ಒಂಜಿ ಕರೆಕ್ಟಾಗಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಡು ಐಕ್ಕೋಸ್ಕರ ಐನು ವೇಸ್ಟ್ ಆದಂಜೆ ಮಂತಂದಿಲ್ಲೇರು ಮಾವಿ. ಓಕೆ ಇಂಥದ್ಲೆ ಒಂಚೂರು ನಲ್ಲ ಒಂಚೂರು ಕಟ್ಟೋಡು ಕಟ್ಟದಾಯಿ ಬುಕ್ಕ ಐನೊಂಜಿ ಈತಿತ್ತಿಂದ ಉಂಡದು ಕಟ್ಟಿರೋಂಡು ಪಂಡ ಕೆಲವು ತೆಗ್ರು ಪೂರ 25 ಕೇಳೊಂದಿರು ದುಂಬೂರ 28 ಸುಡಿತ್ತುಂಡು ಇತ್ತೆವು ಪತ್ತೆದಾತನ ಇತ್ತೆ 10 ಬೀಡಿಗೆ ಒಂಜಿ ಕಟ್ಟದು ಐನೆ ಕಟ್ಟಾಡು ಅದಲ್ಲ ಈತೆ ಆಲ್ಮೋಸ್ಟ್ ಈತೊಂಜಿ ಬೀಡಿ ಆತಂಡು ಮುಂದಿನ ಆಯ್ತು ಅನ್ಬಿಡೋದಂಡ ಅದನ್ನ ಕರೆಕ್ಟ್ ಐನ ಬೀಡಿನ ಲೆಕ್ಕ ಮಲ್ಬಿಡು ಪಂಡ 10 ಬೀಡಿನ ಒಂಜಿ ಲೆಕ್ಕ ಮಂತದು ಐಕ್ ಆ ಬಲ್ಪ್ ಐಕ್ ತೋಯ್ಪಾರ ಆಯ್ತಾ ಒಂಜಿ ಸೈಡ್ ನೂಳು ತೋಜಿನ ಮಂಜಾಳ ನೋಡು ಐನೆ ದೆಕ್ಕ ಸುಂದೋಡು ಪಂಡ ಅವ ಐಟ್ಲ ಬೇತೆ ರೀತಿದ ಒಂಜಿ ವಿಧಾನ ಉಂಡು ಪಂಡ ಆ ನೂಲನ್ನು ಸುಂದದು ಬಿಕ್ಕ ಐನ್ ತಿರ್ಗೇರ ಪುರ ಉಂಡು ಆ ಕಡೆನು ಐನ ಬೀಡಿದ ಕಡೆ ಉಂಡತ ಬೀಡಿದ ಕಡೆ ಬುಕ್ಕ ಕರೆಕ್ಟ್ ಅದು ಬುಕ್ಕ ಐನೆ ಸೂಡಿ ಕಟ್ಟಿನಾಗಲ ಅಂಚನೆ ಕರೆಕ್ಟ್ ಅದು ತೂಡು ಒಂಜ ಲೆಕ್ಕದ ಬೀಡಿ ಉಂಡ ಅತ್ತು ಇಜ್ಜ ಅಂತ ಪಂಡದು. ಸೊ ಈ ರೀತಿದ ಪೂರ ಪ್ರೊಸೆಸ್ಗಳುಂಡು ತುಲೈತೆ ಆ ಒಂಜಿ ಪ್ರಾಸೆಸ್ ಆವೊಂದುಂಡೈತೆ ಅಲ್ಲ ಕರೆಕ್ಟ್ ಅದು ಐನು ಸೆಟ್ ಮಲ್ಪಡು ಐಟ್ ದೆಪ್ಪುನಾಗ ನಮಗೆ ಗೊತ್ತಾಗ ಐಟ್ ತೋರ ತಪ್ಪುರ ಮುಕ್ಕ ಕುದ್ಯದವು ಮುಕ್ಕ ಐನ ಮಿತ್ತದ ಭಾಗ ಸರಿಜದ ನಾವು ಇಂಚಿನ ಪೂರ
ಬೀಡಿಗಳು ಉಪ್ಪುಂಡು ಪಂಡ ಅವು ಮ್ಯಾನುಫ್ಯಾಕ್ಚರ್ ಮಾಡ್ಬಿಡ ಮ್ಯಾನ್ಗಳು ಬಂದ್ಬಿಡತ್ತ ಸೊ ಮಿಷನ್ ರಂಡ ಒಂದೇ ರೀತಿ ಬರ್ಬಿಡು ಮುಗ ಕೆಲದಾಗಲೇ ಕರೆಕ್ಟ್ ಅದು ಮಿಷನ್ ರೀತಿ ಕಟ್ಟ ಬರುತ್ತಲೆ ಇದು ಈ ಒಂಜಿ ಪ್ರೋಸೆಸ್ ಆಗೋದುಂಡು ಇಂಚ ಪಂಡ ಈಗ ನೂಲು ಅಂಜನೆ ಕಂಡಬಟ್ಟೆ ನೂಲು ಸುಂದಿರಂಜಿ ರಡ್ಡು ಸುತ್ತ ಅದನ್ನು ಮುಂಚೆ ಸುತ್ತ ಈ ಒಂಜಿ ರೀತಿ ಇರ್ಬಿಡು ತೊಲೆ ಇತ್ತೆ ತೊಲೆ ಈ ಒಂಜಿ ರೀತಿ ಇತ್ತೆ ಕಟ್ಟದು ದೀಪಿರಿ ನಾನು ಐನ ಸೋ ಕಡೆ ಅನ್ಬಿಟ್ಟಂದ್ರೆ ಐನ ಕಡೆನೂ ತಿರ್ಗೋಡು ಪಂಡ ಐನ ಕಟ್ಟದ ತಿರ್ತಲ ನೂಲ್ಲ ಮಿತ್ತ ನೂಲ್ಲ ಕರೆಕ್ಟ್ ಅದೇ ಬರೋಡು ಸೊ ಅವು ಐಕೊಂಚಿ ಪ್ರೋಸೆಸ್ ಉಂಡು ಅವ್ರು ಆಗಲೇ ಬರ ಕರೆಕ್ಟ್ ಅದು ಗೊತ್ತುಪಡು ತೊಲೆ ಈ ರೀತಿ ರೀತಿ ಉಂಡು ಐನ ಪುರ ಕಟ್ಟಣ ಪುರ ಸೈಡ್ ಹಿಡಿದು ಇಂಚವರ ಮನ್ಪುಣ ಅಂಚಿನ ಒಂಜಿ ವ್ಯವಸ್ಥೆ ಎಂಕ್ಲ ಓಡತ್ತಂದ ಪ್ರತಿದಿ ಕೂಡ ಬೀಡಿ ಕಟ್ಟಿನಾಗಲೇ ಮಾತ್ರ ಎಲ್ಲ ಗೊತ್ತುಪಡು ಸೊ ಒಂದೊಂಜಿ ಜೀವನದ ಉಪಾಯನೇ ತೊಲೆ ಫೈನಲ್ ಅದು ಕಡೆನೂ ಬರೋ ತಿರ್ಗ ಒಂದಲ್ಲೇರು ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ತೊಲೆ ಇತ್ತೆ ಫೈನಲ್ ಅದು ಈ ರೀತಿ ಮಂತೊಂದುಲ್ಲೇರು ಬೊಕ್ಕ ಲಾಸ್ಟ್ಗೆ ತೊಲೆ ಐನೆ ಕೊಂಡದು ಕಾಸು ತಿಕ್ಕೊಂಡು ಪಂಡ ಐಟೆ ಬುಕ್ಕ ಬೋನಸ್ ಬುಕ್ಕ ಇಂಚಿನ ಪೂರ ಕೆಲವು ರೀತಿದ ಪೂರ ತಿಕ್ಕೊಂಡು ತೊಲೆ ಇದೆ ಫೈನಲ್ ಅದು ಈ ಒಂಜಿ ರೀತಿ ಇದು ನೀಟಾದ ಅನ್ನದೆ ನಾನು ನೆನೆ ಬೀಡಿದ ಬ್ರಾಂಚ್ಗೆ ಕೊರಡು ಬ್ರಾಂಚ್ದಾಗ್ಲೂ ದಾನೆ ಮನ್ಪೇರ ಪಂಡ ಅಂದೇ ನಮಕು 1000 ಬೀಡಿಗೆ ಈತಂದು ಪೈಸೆ ಕೊರ್ಪೇರು ಓಕೆ ತೊಲೆ ಈತ ಬೀಡಿಗೆ 2 ರೂಪಾಯಿ ಮಂಡದ ಆಗ್ಲಿ ಕೊರ್ಪೇರು ಸೊ ಐನು ನಮ್ಮದೇ ತಂದು ಸಿದ ಬರ್ಪಣೆ ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊಡಿ ಫ್ರೆಂಡ್ಸ್ ಈ ಒಂಜಿ ಬೀಡಿ ಕೊಟ್ಟನ ಇಂಚ ಅಂದ್ ಪಂಡದು ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂದ್ರೆ ಹೊಸ ಕಂಡ ಜೊತೆ ಬತ್ತೊಂದು ಬಾಯ್ ಬಾಯ್